ಪನ್ಲೆ, ಅಜ್ಜಿನ ಬಗ್ಗೆನೇ ಪನ್ಲೆ ಬಾರಿ. ಅಜ್ಜಿ ಅಜ್ಜಿ ಮೋಕೆದ ಇಂಗ್ಲಿಷ್. Ever since I've been a kid, I think my grandmother has been my biggest support. Wherever I go, wherever I dress, however I dress up, I think she's been the one hype woman that I've had in my entire life. I'm really grateful that she's been with me and really proud of the fact that she is proud of me. ಹಿರೇ ಬಂದ್ರೆ ಉಂಡದಲ್ಲ, ಪನ್ಲೆ ತುಳು, ಕನ್ನಡ ಪನ್ಲೆ, ಕನ್ನಡ ಪನ್ಲೆ. ಅವು ಎನ್ನ ದೊಡ್ಡ ಕಿನ್ಯಾಡ್ ದಿಂಚಿ ಇಪ್ಪನಗ ಏನನ್ ಇಂಚ ಮಸ್ತ್ ಮೋಟಿವೇಟ್ ಮಲ್ದೆರ್. ಓಲ್ಲ ಪೋಂಡ ಎನ್ನನ್ ಸುರುಟ್ ಪನ್ಪಿನ್ಕಿ, ಹಾ, ಈ ಪೂರವೇಡ್ ದೆಡ್ಡೆ ಸ್ಟ್ಯಾಂಡ್ ಔಟ್ ಮಲ್ತೊಂದುಲ್ಲ. ತೋ ಇನಿ ಅವೇ ಮೂಲ್ ಬತ್ತ, ಅರೆಗ್ ಮೂಲ್ ಉಂತುದ್ ಇಂಚ ಒಂದು ಪೂರ ಗುಲ್ಲ ತೋಜೊಂದುಲ್ಲ, ರೈಟ್? ಅರೆಗ್ ಬಾರಿ ಖುಷಿ ಅವು. ಏನನ್ ಯಾನ್ ಮಸ್ತ್ ಹ್ಯಾಪಿ ಉಲ್ಲ ನೆಟ್. ಪನ್ಲೆ, ಏನೇ ಏನೇ. ಊರಿಗೆ ಬರ್ತದೆ ಏನು ಅನಿಸಂడి? Welcome ಮಾತ ಇಂಚಾಂಡ್. ಎಂಕ್ ಸುರುಟು ಏರ್ಪೋರ್ಟ್ ಏನ್ ಪಿದಾಯ್ ಬತ್ತಾನೆ, ಏನೇನಿ ನನ್ನ ಫ್ಯಾಮಿಲಿ ಬಗ ಫ್ರೆಂಡ್ಸ್ ಪಿದಾಯ್ ಉಂತುದ್ವೇರ್. ಮಾತ್ರ ಪೂರ ಊರು ಬೈದಿತ್ತು, ಒಂಜಿ welcome ಮಲ್ಪೆರೆ. ಅಗಲ್ನ ಪೂರ ಆಶೀರ್ವಾದ ಇತ್ತುಂಡು. ಐಟ ಎಂಕ್ ಬಾರಿ ಖುಷಿ ಆತುಂಡು. ನಿಗಲ್ನ ಪೂರ ಪ್ರೀತಿ ಬಗ ಸಪೋರ್ಟ್ ತೂದ್ ಈತ್ ಈತ್ ಖುಷಿ ಆತುಂಡು ಎಂಕ್. Thank you so much for everything. ಧನ್ಯವಾದ ನಿಗಲ್ನ. ಇರ್ನ ಊರು ದೈವ ಮಾತ ಪೋರೆಂಡು ಎಂಚ? ಅಂದಂದು ಇನಿ ಸುರು ಯಾನ್ ಕಾಂಡೆ ಅಲ್ತಿಡ್ದು ಒಂದು ಏರ್ಪೋರ್ಟ್ ಪಿದಾಯ್ ಬತ್ ಸುರುಟ್ ಕಟೀಲ್ ದೇವಸ್ಥಾನ ದುರ್ಗಾ ಪರಮೇಶ್ವರ ಕಟೀಲ್ ದೇವಸ್ಥಾನ ಪೋತಿನ. ಇತ್ತ ನೆತ್ತ ಬೊಕ್ಕ ಎಂಕ್ ದೊಡ್ಡನ ಸುರುಟ್ ಇಲ್ಲ ಪೋಟ್ ದೊಡ್ಡನೊಟ್ಟು ಕುಲ್ಲೋಡು ಒಂಜಿ ಅರ್ಧ ಗಂಟೆ ಐತ. ಬೊಕ್ಕ ಪೂರ ದೇವ ದೇವರ ಪೋ. ಇದೊಂದು ಎಡ್ಡೆ ಸೋಷಿಯಲ್ ಕಾಸ್ ಬಗ್ಗೆ ಪಾತಿರ್ತಾರೆ, ದಾದ ಮಲ್ಪರೆ, ದಾದ ಪನ್ಪರೆ? ಇತ್ತ ಮಿಸ್ ವರ್ಲ್ಡ್ ಎಂಕುಲ್ ಯಾನ್ ಎಂಚಲ ರಡ್ ಮೂಜಿ ಒಂದು ಸೋಷಿಯಲ್ ಕಾಸಸ್ ಕೆಲಸ ಮಲ್ತೊಂದೇ ಇಲ್ಲ. ರೋಟ್ರಾಕ್ಟ್ ಕ್ಲಬ್ ಎಂಕಲ್ನ ಪಾತೆರ ಪೂರ ಉಂಡು. ಇತ್ತ beauty with the purpose Miss World ಪೋಂದುಲ್ಲ ಅಂತ ಅವು ಇತ್ತೆ ಚಾಲು ಉಂಡು. ಐಕೆ ಎಂಕ್ ದಾಲ ಪಾತೆರೆ ಆಪುಜಿ. ಮಾತ್ರ ಮಿಸ್ ಇಂಡಿಯಾದ ಪೇಜ್ ಒಂಜಿ ಅಫಿಷಿಯಲ್ ಅನೌನ್ಸ್ಮೆಂಟ್ ಬರು ಚೂರು ದಿನಡ್ ಬೊಕ್ಕ. ಅದೇ ಯಾನ್ ಪೂರ ಒಂಜಿ ಡೀಟೇಲ್ಡ್ ಎಕ್ಸ್ಪ್ಲನೇಷನ್ ಕೊರ್ರೆ ಆಪುಂಡು. ದೊಡ್ಡದಾದ ಮಂತ್ ದೀದಿಯರಿಗೆ. ಹಾ, ದೊಡ್ಡದಾದ ಮಲ್ದಾರೆ. ಉನಸ್ ಮಲ್ತಿದಾರ ಉನಸ್? ಉಣಸು ಮಲ್ ಮಲ್ಪದೆ ಆಸ ಅಸ್ತ ಆಸ.